ಫ್ರೆಂಡ್ಸ್ ಒಂದು ಒಂಜಿ ವಿಷಯ ನಿಕ್ಲೆ ಗೊತ್ತಿತ್ತಂದಂಡ ನಿಕುಲು ಯೂಟ್ಯೂಬ್ ಚಾನೆಲ್ ಬುಡ್ಪೆ ಪಂದ್ ಯೋಚನೆ ಮನ್ಪರೆ ಸಾಧ್ಯನೇ ಇಜ್ಜಿ ಒಂಜಿ ವೇಳೆ ನಿಕುಲು ಹೊಸ ಯೂಟ್ಯೂಬರ್ ಆದ್ ನಿಕಲ್ನ ಫಸ್ಟ್ ದ ಒಂಜಿ 5-10-15 ವಿಡಿಯೋಸ್ ಮಸ್ತ್ ವ್ಯೂಸ್ ಕಮ್ಮಿ ಬರುಂದುಂಡು ಪಂಡಂಡ ಒಂದು ನಿಕುಲೆಗ್ ಮಾತ್ರ ಮಾತಾ ಹೊಸ ಯೂಟ್ಯೂಬರ್ ನಗಲೆಗ್ಲ ಆಪುಂಡು ಸೊ ಅಂಚ ಪಂಡದ ನಿಕಲ ಕಂಟೆಂಟ್ ಎಡ್ಡೆ ಇಜ್ಜಿ ಪಂದಂದಕ್ ನಿಕಲ ಕಂಟೆಂಟ್ ಎಡ್ಡೆನೆ ಉಪ್ಪುಂಡು ಅಂಡಲ ವ್ಯೂಸ್ ಕಮ್ಮಿ ಬರ್ಪುಂಡು ಸೊ ಈ ವಿಡಿಯೋಡು ಯಾ ನಿಕ್ಲೆಗ್ ಸ್ಟೆಪ್ ಬೈ ಸ್ಟೆಪ್ ಆದ ಕೆಲ ವಿಷಯಗಳನ್ನು ಶೇರ್ ಮಲ್ತೊಂದು ಪೋಪೆ ಸೊ ನಿಕಲ್ನ ಹೊಸ ಯೂಟ್ಯೂಬರ್ ಆದ್ ನಿಕ್ಲೆಗ್ಲ ವ್ಯೂಸ್ ಬರ್ಪುಜಿ ದಾದ ಮನ್ಪುನು ಪಂದ್ ಗೊಂದಲುಡು ಇತ್ತರಂದಂಡ ಆ ಗೊಂದಲ ಗುರ್ಚಿನಿಗ್ಲೆಗ್ ಒಂಜಿ ಭರವಸೆಡು ಒಂಜಿ ಆತ್ಮವಿಶ್ವಾಸಡು ನಮ್ಮ ಕಂಟೆಂಟ್ ಕ್ರಿಯೇಟ್ ಮಲ್ತೊಂದೆ ಉಪ್ಪುಡು ಸೊ ಪ್ರತಿ ಒಂಜಿ ಹೊಸ ಯೂಟ್ಯೂಬರ್ ಅರ್ಥ ಮಲ್ಪೊಡಾಯಿನ ಒಂಜಿ ವಿಷಯದಾದ ಪಂಡಂಡ ಯೂಟ್ಯೂಬ್ ನಮ್ಮ ಚಾನೆಲ್ ದ ಭವಿಷ್ಯನು ನಾಲಿಜಿಂದ ಐನಿ ವಿಡಿಯೋ ಡಿಸೈಡ್ ಮಲ್ಪುಜಿ ಸೊ ನಿಕಲ್ನ ಹೊಸತ್ ಚಾನೆಲ್ ಆಗಿರ್ದಾತ್ರ ಯೂಟ್ಯೂಬ್ ಅಲ್ಗೋರಿದಮ್ ನಮ್ಮ ಚಾನೆಲ್ ದ ಬಗ್ಗೆ ಜಾಸ್ತಿ ವಿಷಯಗಳನ್ನು ತೆರೆದುಪ್ಪುಜಿ ಓ ಮಾತ ವಿಷಯ ಪಂಡ ತೋಪಿನಿಂದಾಂಡ ಮೇನ್ ಆದ್ ನಿಕಲ್ನ ವ್ಯೂವರ್ಸ್ ಏರ್ ಸೊ ನಿಕಲ್ನ ಕಂಟೆಂಟ್ ಏರೇಗ್ ಕಡಪುರುಡು ಸೊ ನಿಕಲ್ನ ಕಂಟೆಂಟ್ ಏರೇಗ್ ಇಷ್ಟ ಆಪುಂಡು ಬೊಕ್ಕ ನಿಕಲ್ನ ಕಂಟೆಂಟ್ ಏತ್ ಪೊರ್ತು ಮುಟ್ಟ ತೂಪೇರು ಸೊ ಒಂದೇನು ಪೂರ ತೆರೆಯೊಂಡ್ರೆ ಬೋಡಾದ್ ಯೂಟ್ಯೂಬ್ ಫಸ್ಟ್ ದ ವಿಡಿಯೋ ನಮ್ಮ ಒಂತೆ ಜನಕ್ಲೆಗ್ ಕಡಪುರೊಂದು ಈ ಫೇಸ್ ಟೆಸ್ಟಿಂಗ್ ಫೇಸ್ ಪನ್ಪೇರು ಸೊ ಒಂದೇಟು ನಂಗೆ ವ್ಯೂಸ್ ಮಸ್ತ್ ಕಮ್ಮಿಯೇ ಬರ್ಪುಂಡು ಸೊ ಒಂದೊಂದು ನಾರ್ಮಲ್ ವಿಷಯ ಇಂದಲ್ಲ ನಮ್ಮ ಚಾನೆಲ್ ದೊಟ್ಟಿಗೆ ಮಾತ್ರ ಆಪಿನಿಂದ ನಮ್ಮ ಇಂಡಿಯಾದ ಬಲ್ಲಿ ಮಸ್ತ್ ಹೊಸ ಯೂಟ್ಯೂಬರ್ ನಗಳಿಗೆ ಒಂದು ಆಪ್ ನಿಕ್ಲೆನ ಸುರೂತ 5-10 ವಿಡಿಯೋಡು ಯೂಟ್ಯೂಬ್ ಅಲ್ಗೋರಿದಮ್ ಡಾಟಾ ಪೂರ ಕಲೆಕ್ಟ್ ಮಾಡ್ಕೊಂಡು ಇಂಚಿನ ಪಂದಂದ ಸುರೂಕ ಅವು ತೂಪುಂಡು ಏರ್ ನಮ್ಮ ವಿಡಿಯೋ ಕ್ಲಿಕ್ ಮಲ್ಪೇರ್ ಪಂಡು ಸೊ ಏರ್ ನಮ್ಮ ವಿಡಿಯೋನು ಜಾಸ್ತಿ ಕೊಡ್ತು ತೂಪೇರ್ ಪಂಡದ ಐಕ್ ವ್ಯೂ ಡ್ಯೂರೇಷನ್ ಅಂತ ಪನ್ಪೇರ್ ಅಂಚನೆ ಏರ್ ಮಾತ ನಮ್ಮ ವಿಡಿಯೋನು ಚೂರ್ ತೂದು ಬುಡ್ಪೇರು ಸ್ಕಿಪ್ ಮಲ್ಪೇರ್ ಬಂದಲ ಡೇಟಾ ಕಲೆಕ್ಟ್ ಮಾಡ್ಕೊಂಡು ರಿಟರ್ನಿಂಗ್ ವ್ಯೂವರ್ಸ್ ಏರ್ ಪಿರ ಬತ್ತದ ನಮ್ಮ ಚಾನೆಲ್ ತೂಪೇರು ಬಂದಲ ಅವು ಡೇಟಾ ಕಲೆಕ್ಟ್ ಮಾಡ್ಕೊಂಡು ಸೊ ಒಂದೇನು ಪೂರ ಟೆಸ್ಟ್ ಮಲ್ಪನಾಗ ಯೂಟ್ಯೂಬ್ ಗೊಂಜಿ ಉತ್ತರ ದಿಕ್ಕೊಂಡು ದಾದ ಪಂಡದ ಈ ಚಾನೆಲ್ ಈ ಕಂಟೆಂಟ್ ಏರೆಗೆ ಬೋರ್ಡ್ ಆದ್ರ ಉಂಡು ಪಂಡೈತೆ ನಂಗೆ ಗೊತ್ತುಂಡು ನಮ್ಮ ಯೂಟ್ಯೂಬ್ ನಮ್ಮ ಪಬ್ಲಿಕ್ ಎಂಚಿನ ಪೂರ ಕಂಟೆಂಟ್ ತೂಪೇರು ಕೆಲವೇರು ಒಂಜಿ ಇಷ್ಟ ಮಂತ ಕುಜ್ಜೆ ಇಂಜಿ ಜನಕ್ಲು ಕೊಡೊಂಜಿ ಇಷ್ಟ ಮಲ್ಪೇರು ಅಂಚ ಪ್ರತಿ ಒಂಜಿ ಬೇತೆ ಬೇತೆ ವಿಷಯಗಳು ಇಷ್ಟ ಪಡೆಯೊಂದುಪ್ಪೇರು ಸೊ ಅಂಚಿನ ಇಷ್ಟ ಇತ್ತಿನಕುಲೆ ನಮ್ಮ ಚಾನೆಲ್ ಕ್ಲಿಕ್ ಮಲ್ತುಪ್ಪೇರು ಸೊ ಅಕ್ಲೇನ್ ಪೂರ ತೆರಿಯೊಂದು ಬೊಕ್ಕ ಅಕ್ಲೆ ಕಂಟೆಂಟ್ ಕಡಪರ ಶುರು ಮಾಡ್ಬೋದು ಸೊ ನಮ್ಮ ಚಾನೆಲ್ ಇತ್ತೆ ಕಲ್ಪನಾ ಫೇಸಿಂಗ್ ಉಂಡು ಸೊ ಕಲ್ಪನಾ ಫೇಸಿಂಗ್ ನಂಗೆ ಪ್ರೋಗ್ರೆಸ್ ಜಾಸ್ತಿ ತಿಕ್ಕುಜಿ ಸೊ ನಮ್ಮ ಕಲ್ತೊಂದುಲ್ಲ ಸೊ ಕಲ್ತು ದಾಯಿ ಬೊಕ್ಕ ಪ್ರೋಗ್ರೆಸ್ ಆವಂದು ಹೋಗ್ಬೋದು ಸೊ ಕೆಲವರು ನಮ್ಮ ವಿಡಿಯೋಸ್ ಒಂಜಿ 10 ವ್ಯೂಸ್ 20 ವ್ಯೂಸ್ 50 ವ್ಯೂಸ್ ಜಾಸ್ತಿ ಬಂದವರು ನೂದುಲ ಪೋಪುಜಿ ಸೊ ಅಲ್ಪನೆ ಸ್ಟಕ್ ಆಪುಂಡು ದಯಗೊಂದು ಗೊತ್ತಾಪುಜಿ ನಂಗೆ ಮಂಡೆ ಚಾಪುಂಡು ಶೇ ಯಾನ್ ಈತ ಬಂಗ ಬತ್ತದ ಒಂಜಿ ವಿಡಿಯೋ ಮಂತೆ ಏತ ಎಫರ್ಟ್ ಪಾಡ್ದೆ ಏತ ಪೂರ್ತಿ ಎಡಿಟಿಂಗ್ ಮಂತೆ ಒಂಜಿ ಇಡೀ ದಿನನೇ ಕೊಡ್ದಿತ್ತೆ ಆಂಡಲ ಕೊಂಚ 100 ವ್ಯೂಸ್ ಬತ್ತಿ ಜೆತ್ತ ಪಂದ್ ನಂಗೆ ಮಂಡೆ ವೆಚ್ಚಾಪುಂಡು ಸೊ ಒಂದೇ ಅರ್ಥದಾದ ಪಂಡ ನಮ್ಮನ್ನು ಯೂಟ್ಯೂಬ್ ನೆಗ್ಲೆಕ್ಟ್ ಮಲ್ತೊಂದಿಚ್ಚಿ ಅವು ಸುರುಕು ನಮ್ಮ ವಿಡಿಯೋ ನಮ್ಮ ಸ್ಟಾರ್ಟ್ ಮಂತಿನಿರ್ದ ಹತ್ರ ಯೂಟ್ಯೂಬ್ ನಮ್ಮ ಬಗ್ಗೆ ಜಾಸ್ತಿ ದಲ್ಲ ಗೊತ್ತುಪ್ಪುಜಿ ಅಂಚಾದ ಎಲ್ಲೆಲ್ಲ ಗ್ರೂಪ್ ಗೆ ಕಡಪುರೊಂದು ಸೊ ನಂಗೆ ವ್ಯೂಸ್ ಕಮ್ಮಿ ಬರ್ಪುಂಡು ಸೊ ನಮ್ಮ ಎಂಚ ಥಿಂಕ್ ಮನ್ಪುಡು ಬಂದ ಯೂಟ್ಯೂಬ್ ದಾದ ಯೋಚನೆ ಮನ್ಪುಂಡು ಯೂಟ್ಯೂಬ್ ನೆನೆಪುಂಡು ಈ ವಿಡಿಯೋನು ಒಂತೆ ಜನಕ್ಲೆ ತೊಜ್ಪಾಗ ತೂಕ ದಾದ ಆಪುಂಡು ಪಂದ್ ಯೋಚನೆ ಮನ್ತೊಂದು ಬಂದು ನಮ್ಮ ಯೋಚನೆ ಮನ್ಪುಡವೆ ಕೆಲವೊಂಜಿ ಚಾನೆಲ್ ನಂಗೆ ಸಕ್ಸೆಸ್ ತಿಕ್ಕುನು ಲೇಟ್ ಕೆಲವೊಂಜಿ ಚಾನೆಲ್ ಬೇಗ ಸಕ್ಸೆಸ್ ತಿಕ್ಕರ ಚಾನ್ಸ್ ಉಂಡು ಅವು ಆಯ್ತಾ ಲ್ಯಾಂಗ್ವೇಜ್ ದಲ್ಲ ಮಿತ್ತುಪ್ಪುಂಡು ನಮ್ಮ ಲ್ಯಾಂಗ್ವೇಜ್ ಮಂತೊಂದುಲ್ಲ ಪಂದ್ ಕೆಲವೊಂಜಿ ಚಾನೆಲ್ 10-15 ವಿಡಿಯೋ ಪಾಡ್ನಗನೆ ಒಂತ ಗ್ರೋ ಆದುಪ್ಪುಂಡು ಜನಕ್ಲೆ ರೀಚ್ ಆದುಪ್ಪುಂಡು ಸಬ್ಸ್ಕ್ರೈಬರ್ ಲ ಜಾಸ್ತಿ ಆದುಪ್ಪುರು ವ್ಯೂಸ್ ಲ ಮಸ್ತ್ ಬರ್ರೆ ಶುರು ಆಪುಂಡು ಅಂಡ್ ಕೆಲವೊಂಜಿ ಚಾನೆಲ್ 10-50 ವಿಡಿಯೋ ಪಾಂಡಲ ಸಬ್ಸ್ಕ್ರೈಬರ್ ಲಾಗಿ ನಾ ಪುಜೇರು ವ್ಯೂಸ್ ಲ ಜಾಸ್ತಿ ಬರ್ಪುಜಿ ನಮ್ಮ ಊರ್ಲ ವೇಸ್ಟ್ ಮಂತೊಂದುಲ್ಲನ ಪಂದ ಒಂದು ಪೋಪುಂಡು ಸೊ ಯೂಟ್ಯೂಬ್ ಸರಿಯಾದ ಅರ್ಥ ಆವಂದೆ ನಮ್ಮ ಕಂಟೆಂಟ್ ದ ಮಿತ್ತಲ ಕೆಲವರ ಪ್ರಾಬ್ಲಮ್ ಆಪುಂಡು ನಮ್ಮ ಕೆಲವೊಂಜಿ ಟೈಪ್ ದ ಕಂಟೆಂಟ್ ಮಿಕ್ಸ್ ಮಂತ ಪಾಡಿಂದ ಯೂಟ್ಯೂಬ್ ಗಳ ಕಷ್ಟ ಆಪುಂಡು ಅರ್ಥ ಮಂತೊಂಡ್ರೆ ಅಂಚನೆ ನಮ್ಮ ಕ್ವಾಂಟಿಟಿ ಜಾಸ್ತಿ ಪಾಡೋಡ್ ಆಪುಂಡು ಕ್ವಾಲಿಟಿ ಇರ್ತಿಲ್ಲ ನಮ್ಮ ವಿಡಿಯೋ ಕ್ವಾಲಿಟಿ ಒಂಚೂರು ಕಮ್ಮಿ ಇತ್ತಂದಲ್ಲ ಒಂಜಿ ಬೇರೆ ನಮ್ಮ ಸುಟೇಬಲ್ ವಸ್ತು ಪೂರ ಇಜ್ಜಿ ಪಂಡದು ಸರಿ ಆತಿಜಿ ಪಂದ್ ನಮ್ಮ ಎಣ್ಣೊಂದು ಇತ್ತಂದಲ್ಲ ಮಲ್ಲೆ ಇಜ್ಜಿದೆ ನಮ್ಮ ವಿಡಿಯೋ ಆತ್ ಕ್ವಾಲಿಟಿ ಎಡ್ಡೆ ಇಜ್ಜಿನಲ್ಲ ನಮ್ಮ ಕ್ವಾಂಟಿಟಿ ಸರಿ ಪಾಡೋಡು ಐನಾತ್ ವಾರ ಒಂಜಿ ರೆಡ್ ಇಜಿನ ಮೂಜಿ ವಿಡಿಯೋ ಪಾಡ ಟ್ರೈ ಮನ್ಪೋಡು ಒಂಜಿ ವೇಳೆ ಮೂಜಿ ಆಯ್ಜಿನ ರೆಡ್ ಅಂತೂ ಪಾಡೋಡಿ ಒಕ್ಕ ಕೆಲವು ನಮ್ಮ ಬೇಲೆ ಮಂತೊಂದು ನಂಗೆ ಆಪುಜಿ ಬಿಸಿ ಉಪ್ಪು ನಮ್ಮ ದಾದಂಡಲ ನಮ್ಮ ಒಂಜಿ ಬೇಲೆ ಒಂದು ಪುಡು ಅಂಚಿನ ನಂಗೆ ಹೊರ ಐಡಿಯಾ ತಿಕ್ಕೋದು ಪುಜಿ ದಾದ ವಿಡಿಯೋ ಮನ್ಪೋಡು ಬಂದ್ ಸೊ ಅಂಚಿನ ಪುರ ಕಾರಣ ನಮ್ಮ ಅಟ್ಲೀಸ್ಟ್ ಒಂಜಿ ವಿಡಿಯೋ ಅಂದಲ್ಲ ವಾರ ಪಾಡ್ನ ಪ್ಲಾನ್ ಮನ್ಪೋಡು ಹಾಕೋದು ನಮ್ಮ ಸುರುಟು 10-20-30 ವಿಡಿಯೋ ಅಪ್ಲೋಡ್ ಮಾಡ್ತಿರೋಟ ನಂಗೆ ವ್ಯೂಸ್ ಕಮ್ಮಿ ಬಂದು ಬಂದು ಮಂಡೆ ಬೆಚ್ಚ ಮಲ್ಪರ ಹೇಳಿ ನಮ್ಮ ವಿಡಿಯೋನು ಕನ್ಸಿಸ್ಟ್ ಅದು ಪಾಡ್ರೇನೆ ಟ್ರೈ ಮನ್ಪೋಡು ನಿರಂತರ ತಪ್ಪೋಡು ನಮ್ಮ ವಿಡಿಯೋ ಸುರುಕು ನಮ್ಮ ಜೋಶ್ ಒಂಜಿ ವಿಡಿಯೋ ಪಾಡುವ ಇನ್ನೊಂಜಿ ಪಾಡುವ ಎಲ್ಲಂಜಿ ಪಾಡುವ 2-3 ದಿನ ಪಾಡುವ ಪಕ್ಕ ನಂಗೆ ಒಂಚೂರು ಬಚ್ಚಾರ ಶುರು ಆಪುನ ನನ್ನ ಇಂಚಿನ ಕಂಟೆಂಟ್ ಲ ಇಜ್ಜಿ ದಾದ ಮನ್ಪುಂಡು ಸೊ ನಮ್ಮ ಒಂಜಿ ಐಡಿಯಾ ದಾದ ಪಂಡ ನಮ್ಮ ಒಂಜಿ 4 ವಿಡಿಯೋದ ವಿಷಯಗಳನ್ನು ರೆಡಿ ಮಂತ ದೀವೋಡು ಒಂಜಿ ವೇಳೆ ನಿಕುಲು ಶೂಟ್ ಮಂತ ದಿಯರ ಆಯ್ಜಿಂದ ನಿಕಲು ಒಂಜಿ ಐಡಿಯಾ ಪೋಣ ಈ ವಾರ ಈ ವಿಡಿಯೋ ಪಾಡುವೆ ಬರ್ಪೆ ಹೊರಡ ಕುಡಂಜಿ ವಿಡಿಯೋ ಪಾಡುವೆ ಅಂಚ 4 ವಿಡಿಯೋದ ಐಡಿಯಾ ಇತ್ತಂದ ನಿಕಲ್ಡ ಅವು ನಿಕ್ಲೆಗ್ ವಿಡಿಯೋ ಕನ್ಸಿಸ್ಟೆನ್ಸಿ ಅದು ಪಾಡ್ರೆ ಎಡ್ಡೆ ಆಪುಡು ಅಂಚಾದು ನಮ್ಮ ಒಂಜೇ ನಿಶೆಡ್ ವಿಡಿಯೋ ಮಂತಂಡ ಎಡ್ಡೆ ಒಂಜಿ ವೇಳೆ ನಂಗೆ ಇಂಟ್ರೆಸ್ಟ್ ಬೇತೆ ನಿಶೆಡ್ ಮನ್ಪುನ ಇತ್ತಂದಂಡ ಈಗ 2-3 ಚಾನೆಲ್ ಮಂತದ್ಲ ಮನ್ಪೊಲಿ ಒಂಜಿ ಕುಕಿಂಗ್ ದ ಬೇತೆನೆ ಚಾನೆಲ್ ಮನ್ಪೊಲಿ ಅಂಚ
ಅಂಚನೆ ವ್ಲಾಗ್ ದ ಚಾನೆಲ್ ಮಲ್ಪೊಲಿ ಅತನ ಬೇತೆ ಕ್ರಾಫ್ಟ್ ದ ನಿಕ್ಲೆಗ್ ವಿಷಯ ಗೊತ್ತಿತ್ತಂಡ ಇತ್ತ ಚಾನೆಲ್ ಬೇತೆನೆ ಮಂತಂದ ವಿಡಿಯೋ ಅಪ್ಲೋಡ್ ಮಂತೊಂದು ಪೋಲಿ ಒಟ್ರಾಸಿ ವಿಡಿಯೋ ಅಪ್ಲೋಡ್ ಮಂತೊಂದು ಪೋಡು ಒಂಜಿ ವಿಷಯಡು ಪೋಂದು ಪೋಡು ಆ ಚಾನೆಲ್ ಬೊಕ ಮೇನ್ ಅದು ಪ್ರತಿ ವಿಡಿಯೋಡ್ಲ ಒಂಜಿ ಕ್ಲಿಯರ್ ಅದು ಮೆಸೇಜ್ ಕೊಡದ ಅದನ್ನ ಒಂಜ ತೂಪಿನಕ್ಲೆಗ್ ಒಂಜಿ ಕಲ್ಪರದಾಲ ತಿಕ್ಕೊಡಾಯ್ತು ಅತನ ಒಂಜಿ ಖುಷಿ ಆವಡ ಅಕ್ಲೆ ಎಂಟರ್ಟೈನ್ ಆವಡ ಇಂಬನ ಒಂಜಿ ವಿಡಿಯೋ ತೂದ ಇಂಕ ಖುಷಿ ಆಂಡ್ ಮಸ್ತ್ ಆಯ್ ಒಂಜಿ ಕೊಡಿಗೆ ಪೋಯಿ ಅವೆನ್ ಪೂರ ತುಷ್ಪ ಎಡ್ಡೆ ಇತ್ತು ನಿಂಕ್ಲ ಗೊತ್ತಾಂಡಲ್ತ ವಿಷಯ ಪೂರ ಪಂಡ ಅಂಚ ಒಂಜಿ ವ್ಲಾಗ್ ಡಂಡ ಬಾಕಿದ ಟೆಕ್ ವಿಡಿಯೋಸ್ ಐಟ್ಲ ಕಲ್ಪರ ತಿಕ್ಕೊಂಡು ಸೊ ಒವ್ವು ಕಲ್ಪನ ಮನೋರಂಜನೆ ದಂಡ ಮನೋರಂಜನೆ ಅಂತ ಸಿಂಗಿಂಗ್ ಮನ್ಪುಳ ಸಿಂಗಿಂಗ್ ದ ವಿಡಿಯೋ ಮಂತ ಪಾಡೋಲಿ ಸೊ ಐಟ್ ಮನೋರಂಜನೆ ದಿಕ್ ಸೊ ಎಡ್ಡೆ ಎತ್ತನಂದ ಖುಷಿ ಸೊ ಪ್ರತಿ ಒಂಜಿ ವಿಡಿಯೋ ಅಪ್ಲೋಡ್ ಮನ್ಪುಳಗಲ ನಮ್ಮ ಅವೇನು ಮಂಡ್ಯದ ವಿಡಿಯೋ ಪಾಡೋಡು ಸೊ ಯೂಟ್ಯೂಬ್ ಗಲ ನಮ್ಮ ಏರ್ ನಮ್ಮ ವಾ ವಿಷಯದ ಬಗ್ಗೆ ಪಾಡೊಂದಿಲ್ಲ ಸೊ ನಮ್ಮ ವ್ಯೂವರ್ಸ್ ಏರಿಂದಿಲ್ಲ ಕರೆಕ್ಟ್ ಅದು ಸೆಟ್ ಅದು ಗೊತ್ತಾಗ್ಬೋದು ಐದು ಬೊಕ್ಕ ವ್ಯೂಸ್ ಬರ ಸ್ಟಾರ್ಟ್ ಆಗ ಸೊ ನಂಕೊಂಜಿ ನಮ್ಮ ಮಂಡೆ ಡುಪೆರವಲ್ಲಿ ಕೆಲವರು ಸಬ್ಸ್ಕ್ರೈಬರ್ಸ್ ತೂನಗ ವ್ಯೂವರ್ಸ್ ನಂಕ್ಲ ಆಸೆ ಆಪುಂಡು ಅಕ್ಲೆಗ್ ಆತ ಸಬ್ಸ್ಕ್ರೈಬರ್ ಉಂಡು ಮಾರ ನಮ್ಮೊಂಜಿ ಸಬ್ಸ್ಕ್ರೈಬರೇ ಹೆಚ್ಚು ಆಪುಜಿ ನಮ್ಮೊಂಜಿ ವ್ಯೂವರ್ಸೇ ಜಾಸ್ತಿ ಆಪುಜಿ ಪಂದ್ ಯೂಟ್ಯೂಬ್ ನಂಕ ಜನಕುಲು ಏಪ ತೋಜುನು ಅಕ್ಲೊಂಜಿ ಸಕ್ಸೆಸ್ ಆಯ್ ಬೊಕ್ಕ ತೋಜುನು ಸೊ ಸಕ್ಸೆಸ್ ಏಪ ಆಪೇರ ಅಕ್ಲು ಒಂಜೇ ದಿನೋಟ ಆಪುಜೇರು 2 ದಿನೋಟ ಆಪುಜೇರು ಅತನ ಒಂಜಿ ವರ್ಷೋಡ್ಲ ಆಪುಜೇರು ಇತ್ತ ನಮ್ಮ ತೂಂದು ಕೆಲವು ಮಲ್ಲ ಯೂಟ್ಯೂಬರ್ ನಗಳು ಅಕ್ಲ ಪಿರೌಡು ಎಲೆನ್ಮ ವರ್ಷದ ಕತೆ ಉಂಡು ಆ ಎಲೆನ್ಮ ವರ್ಷೋಡು ದುಂಬು ಅಕ್ಲು ಸ್ಟಾರ್ಟ್ ಮಾಡ್ತದೆ ಮಸ್ತ್ ಭಂಗ ಬರ್ತದೆ ಒಂಜಿ ಚಾನೆಲ್ ಹತ್ತು 2-3 ಚಾನೆಲ್ ಅಕ್ಲ ಡಿಲೀಟ್ ಆದುಪ್ಪುಂಡು ಅತ ನನ್ನ ಕಾಪಿರೈಟ್ ಅವು ಸ್ಟ್ರೈಕ್ ಬರ್ತದೆ ಪೋದುಪ್ಪುಂಡು ಕುಡ ಬೇತೆ ಬೇತೆ ಚಾನೆಲ್ ಮಂತದ ಅಕ್ಲು ಮಿತ್ತು ಬತ್ತು ಉಪ್ಪುವೇರು ಸೊ ಅಕ್ಲು ಇತ್ತೆ ನಂಗೆ ತೋಜುವೇರು ಅಂಡ್ ಅಕ್ಲಿಗೆ ಇತ್ತೆ ಮಸ್ತ್ ವ್ಯೂಸ್ ಉಂಡು ಮಸ್ತ್ ಸಬ್ಸ್ಕ್ರೈಬರ್ ರಂಚ ಸೊ ನಮ್ಮ ಅವೇನ್ ತೂಂದು ನಮ್ಮ ಅಕ್ಲಿಗೆ ಕಂಪೇರ್ ಮಂತೊಂದು ಪೋಯರ ಬಲ್ಲಿ ನಮ್ಮ ಸ್ಟಾರ್ಟ್ ಮಂತಿ ನಿತ್ಯ ಅಂಡ ನಮ್ಮ ನನ್ನ ಎಲೆನ್ ವರ್ಷ ಹೇಳ್ಬೇಕು ನಮ್ಮನ ಒಂಜಿ ಗ್ರೋತ್ ತಿಕ್ಕು ಪಂಪಿನ ಭಾವನೆ ನಮ್ಮ ದುಂಬು ಪೋಡು ಸೊ ಹೊಸ ಯೂಟ್ಯೂಬ್ ಅನ್ನಕಲು ಕೆಲವೊಂಜಿ ಥಿಂಕ್ ಮನ್ಪುಂದಾದ ಬಂಡ ಒಂಜಿ 10 ವಿಡಿಯೋ ಪಾಡಿಯ ಮಾರ ಒಂಜಿ ಚೂಲ ವ್ಯೂಸ್ ಬರೋದು ಏಪ 15 ವ್ಯೂಸ್ 20 ವ್ಯೂಸ್ 30 ವ್ಯೂಸ್ ಎಂಕ್ ನನ್ನ ಯೂಟ್ಯೂಬ್ ಆವಂದು ನನ್ನ ಯೂಟ್ಯೂಬ್ ಬುಡ್ಪೆ ಆಪ್ ಅಂದ್ ಮನಸ್ಸು ಡಿಎನ್ಯೂ ಸೊ ಅಕ್ಲ ಮನಸ್ಸು ಆಪುನಿ ಎಂಕ್ ಯೂಟ್ಯೂಬ್ ವರ್ಕ್ ಆಪುಜಿ ಮಾರ ಆಪ್ ಅಂದ್ ಅಂಡಲ ಅಸಲಿ ವಿಷಯದಾದ ಪಂಡದಂಡ ಯೂಟ್ಯೂಬ್ ಗು ಮಕ್ಕಳು ಪಾಡುನ ಕಂಟೆಂಟ್ ದಾದಂದೆ ಅರ್ಥ ಆದು ಪೂಜಿ ಪಂಡ ಅಕ್ಕುಲ್ಲ ಕ್ಲಿಯರ್ ಆದ ಪಾಡುಜೇರು ಹೊರ ಒಂಜಿ ಕುಕಿಂಗ್ ದ ಪಾಡ್ನ ಎಲ್ಲೊಂಜಿ ವ್ಲಾಗ್ ಪಾಡುವೇರು ಎಲ್ಲೊಂಜಿ ಕಲ್ಚರಲ್ ಪ್ರೋಗ್ರಾಮ್ ದ ಪಾಡುವೇರು ಅಂಚಪುರ ಪಾಡ್ನರ ಹತ್ರ ಅಕ್ಲೆ ಯೂಟ್ಯೂಬ್ ಒಂಚೂರು ಕನ್ಫ್ಯೂಷನ್ ಸೊ ಏರಿಗೆ ಅನ್ ಕಡಪುರೋಡು ಈ ವಿಡಿಯೋನು ಪಂಡದು ಕನ್ಫ್ಯೂಸ್ ಆದು ಪುಡು ಅವು ಟ್ರೈ ಮಾಡ್ಪುಡು ಮಾತ್ರೆಗಳ ಕಡಪುರ ಅಂಡ ಕೆಲವರು ಕ್ಲಿಕ್ ಮಾಡ್ಪುಜೇರು ನಮ್ಮ ಮಿಕ್ಸ್ ಕಂಟೆಂಟ್ ಪಾಡ್ದತ್ತ ಅಂಚಾದು ಒಂಜೇ ಕಂಟೆಂಟ್ ಪಾಡೋದನ್ನ ನಂಗೆ ಅವು ಕರೆಕ್ಟ್ ಗೊತ್ತುಂಡ ಏರೆ ಕಡಪುರ ಅಕ್ಲಿಗೆ ಕಡಪುರ ಒಂದು ಪುರ ಅಕ್ಲು ತೂಂದು ಲವ್ಪುವೇರು ಒಂಚೂರು ಅಂಡಲ ತೂಪೇರೆ ಖಂಡಿತ ಕ್ಲಿಕ್ ಮಾಡ್ತದೆ ఒక ಅಂಚಿನ ಟೈಮ್ ನಮ್ಮ ಕ್ವಿಟ್ ಮಾಡ್ತದಂಡ ನಮ್ಮನೊಂಜಿ ಸೆಟ್ ಮನ್ಪುನ ಟೈಮ್ ಒಂಜಿ 15 ವಿಡಿಯೋ ಆಡ್ ನಂಕ ಒಂಚೂರು ವ್ಯೂಸ್ ಬರ್ಪಿನ ಚಾನ್ಸ್ ಉಪ್ಪುನು ಪಂದ ಆನಾಗ ನಮ್ಮ ಕ್ವಿಟ್ ಮಾಡ್ತದಂಡ ಯೂಟ್ಯೂಬ್ ಗಲವು ವೇಸ್ಟ್ ಆಪುನಾಯ್ತು ಸೊ ಈ ವಿಡಿಯೋ ನಮ್ಮ ತೆರಿಯುಂಡುದಾದ ಪಂಡದಂಡ 10 ಇರುವ 30 ವಿಡಿಯೋಸ್ ಪಾಡ್ಲೆ ಆಂಡಲ ನಂಕ ವ್ಯೂಸ್ ಬೈಜಿ ಸೊ ನನ್ನ ಯೂಟ್ಯೂಬ್ ಬೊಡ್ಪೆ ಎಂಕ ಯೂಟ್ಯೂಬ್ ವರ್ಕ್ ಆಪುಜಿ ಪಂದ ಏರೆ ಮಾತ ನೆಂತೊಂದುಲ್ಲರ ಅಕ್ಲೆಗ್ ಮಂತಿನ ಒಂದು ವಿಡಿಯೋ ನಿಕಲ್ ತೂಪಿನೆಟ್ಟು ಏರಂಡ ಅಂಚ ಎನ್ನಿದಾರಂಡ ಅವೇನು ಡಿಸೈಡ್ ಮಲ್ಪೊಚ್ಚಿ ಯೂಟ್ಯೂಬ್ ಬೊಡ್ಪಿನೇ ಒಂಜಿ ಉತ್ತರ ಯೂಟ್ಯೂಬ್ ಎಂಚ ಮಂತೊಂದು ಪೋಲಿ ಪಂಪಿನೇನು ನಮ್ಮ ಅರ್ಥ ಮಂತೊಂದು ತೆರಿಯೊಂದು ಬೇತೆ ಬೇತೆ ವಿಡಿಯೋಸ್ ತೂವೊಂದು ಕಲ್ತೊಂದು ಪೋಡು ಬೊಕ್ಕ ಸ್ಟಾರ್ಟಿಂಗ್ ಐನಾತ್ ಫೇಷನ್ಸ್ ಇಡುಪೋಡು ಒಂಜಿ ಆಜಿ ತಿಂಗಳು ಒಂಜಿ ವರ್ಷ ಆಯ್ ಬೊಕ್ಕ ತೂಲೆ ಒಂಜಿ ವೇಳೆ ಅಪಗಲ ನಮ್ಮ ಚಾನೆಲ್ ದಾಲ ರೀಚೆ ಇಜ್ಜಿ ವೇಸ್ಟ್ ಪಂದ ಎನ್ನಿದಂದ ಬೊಕ್ಕ ಬೇತೆ ಕಂಟೆಂಟ್ ನಮ್ಮ ಟ್ರೈ ಮಾಡ್ಕೊಳ್ಳಿ ಒಂಜಿ ಅವೇ ಚಾನೆಲ್ ನಮ್ಮ ಬೇತೆ ನೀಶ್ ಸ್ಟಾರ್ಟ್ ಮಾಡ್ಕೊಳ್ಳಿ ಅತಂದ ಹೊಸ ಚಾನೆಲ್ ಮಂತದ್ದು ನಂಗೆ ಬೇತೆ ನಂಗೆ ಇಷ್ಟ ಆಪುಂಡು ಅವೇನ್ ಮಂತೊಂದು ಪೋಲಿ ಟ್ರೈ ಮಾಡ್ಕೊಳ್ಳಿ ಸೊ ಫಸ್ಟ್ ಕನ್ಸಿಸ್ಟೆನ್ಸಿ ಎಡ್ಡೆ ಕಂಟೆಂಟ್ ಥಂಬ್ನೇಲ್ ಟೈಟಲ್ ಡಿಸ್ಕ್ರಿಪ್ಷನ್ ಟ್ಯಾಗ್ಸ್ ಹ್ಯಾಶ್ ಟ್ಯಾಗ್ಸ್ ಮುಂದೇನು ಪೂರ ಪಾಡೊಂದು ಎಡ್ಡೆಡ್ ಒಂಜಿ ಬೇಸ್ ಕಟ್ಟೊಂದು ಪೋಲಿ ಸ್ಟಾರ್ಟಿಂಗ್ ಬೇಸ್ ಮಾಡ್ತಾರೆ ಸುರು ನಮ್ಮ ಎಂಚ ಪಂಚಾಂಗ ಪಾಡುವ ಇಲ್ಲ ಅಂಚೆನೆ ಒಂಜಿ ಪಂಚಾಂಗ ಅಂದ್ ಎನ್ನಿದೆ ನಮ್ಮ ಯೂಟ್ಯೂಬ್ ಚಾನೆಲ್ ಸೊ ಒಂದೇನು ಪೂರ ಮಂತೊಂದು ಐಟ್ ಒಂಜಿ ಮಂತಿನ ಬೊಕ್ಕ ತಮ್ನೇಲ್ ಒಂಚೂರು ಇಂಟ್ರೆಸ್ಟಿಂಗ್ ಮಂತೊಂದು ಐತ ಬಗ್ಗೆ ಕಲ್ತೊಂದು ತೆರಿಯೊಂದು ಕುಡೊಂಜಿ ಚೂರು ಇಂಪ್ರೂವ್ ಮಾಡ್ತಾರೆ ಟ್ರೈ ಮಾಡ್ಕೊಳ್ಳಿ ಪ್ರತಿ ಒಂಜಿ ಅಪ್ಲೋಡ್ ಹೊಡ್ದು ಕುಡೊಂಜಿ ಅಪ್ಲೋಡ್ ಇಂಪ್ರೂವ್ ಮಂತೊಂದು ಪೋಲಿ ಅಪಗ ಚಾನೆಲ್ ಎಡ್ಡ ಸೆಟ್ ಆವೊಂದು ಪೋಪುಂಡು ಸೊ ಈ ವಿಡಿಯೋ ನಿಕ್ಲೆಗ್ ಯೂಟ್ಯೂಬ್ ಸರಿಯಾದ ಅರ್ಥ ಮಾಡ್ಪರೆ ಒಂಜಿ ವಿಷಯ ತಿಕ್ಕಂಡು ಪಂಡದಂಡ ಒಂಜಿ ಕಾಮೆಂಟ್ ಪಾಡ್ಲಿ ಅಂಚನೆ ಎಂಕಲ ಚಾನೆಲ್ ಲೈಕ್ ಮಂತದ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಇಂಚಿನನೆ ಹೊಸ ಯೂಟ್ಯೂಬ್ ಟಿಪ್ಸ್ ಅಂಡ್ ಟ್ರಿಕ್ಸ್ ಪತ್ತೊಂದು ಬರ್ಪ ಸೊ ನಿಕ್ಕುಲ್ಲ ಇವೆಲ್ಲ ಪ್ರಾಬ್ಲಮ್ ಇತ್ತರಂದಂಡ ಯೂಟ್ಯೂಬ್ ಬುಡುಪಿನ ಬಗ್ಗೆ ಯೋಚನೆ ಮನ್ಪೋಚಿ ಕ್ರಿಯೇಟ್ ಮಂತೊಂದು ಎಪ್ಪುಳಿ ಹೊಸ ಕಂಟೆಂಟ್ ಕ್ರಿಯೇಟ್ ಮಲ್ಪುಲೆ ಟ್ರೈ ಮಲ್ಪುಲೆ ಒಂಜಿ ದಿನ ಸಕ್ಸೆಸ್ ತಿಕ್ಕೊಂಡು ವಿಡಿಯೋನು ಮಲ್ತೊಂದೆ ಎಪ್ಪುಳಿ.